ಸ್ನೇಹ ಕೃಪಾ ಮೂವೀಸ್ ನಿರ್ಮಾಣದ ತುಳು ಚಿತ್ರ ಗಂಟ್ಕಲ್ವರ್ ಸುಧಾಕರ್ ಬನ್ನಂಜೆ ನಿರ್ದೇಶನಡ್ಮೆ 20 ಬಿಡುಗಡೆ ಆವೊಂದುಂಡು. ವಿಜಯ್ ಶೆಟ್ಟಿ ನಾಯಕೆ ಆದ್ ಸ್ಮಿತಾ ಸುವರ್ಣ ನಾಯಕಿಯಾದ್ ಅಭಿನಯಿಸಿನ ಗಂಟ್ಕಲ್ವರ್ ಚಿತ್ರಡ್ ನವೀನ್ ಡಿ ಪಡೀಲ್, ಭೋಜರಾಜ್ ವಾಮಂಜೂರ್, ಅರವಿಂದ್ ಬೋಳಾರ್, ಉಮೇಶ್ ಮಿಜಾರ್, ಸಂದೀಪ್ ಶೆಟ್ಟಿ ಮಾಣೆಬೆಟ್ಟು, ಸುಂದರ್ ರೈ ಮಂದಾರ ಅಂಚನೆ ಬೇತೆ ಮಸ್ತುಳು ರಂಗಭೂಮಿ ಕಲಾವಿದರ್ ನಟನೆ ಮಲ್ತೇರ್. ನಿರ್ಮಾಪಕೇರ್ ಉಪ್ಪಳ ರಾಜರಾಮ ಶೆಟ್ಟಿ, ಗಿರೀಶ್ ಪೂಜಾರಿ, ಮಮತಾ ಎಸ್ ಬನ್ನಂಜೆ, ಕೃತಿ ಆರ್ ಶೆಟ್ಟಿ, ಪ್ರತಾನ್ ಬನ್ನಂಜೆ ಹಾಗೂ ಪ್ರೇರಣ್ ಬನ್ನಂಜೆ. ಸಂಗೀತ ನಿರ್ದೇಶನ ವಿ. ಮನೋಹರ್, ಸಂಕಲನ ಕೆ. ಗಿರೀಶ್ ಕುಮಾರ್, ಛಾಯಾಗ್ರಹಣ ಶಂಕರ್ ಆನಿ ರವಿ ಕಿಶೋರ್, ಕಲಾ ನಿರ್ದೇಶನ ತಮ್ಮ ಲಕ್ಷ್ಮಣ, ಸಹ ನಿರ್ದೇಶಕರು ಪ್ರಶಾಂತ್ ಎಲ್ಲಂಪಳ್ಳಿ ಬುಕ, ರಾಮದಾಸ್ ಸಸಿಹಿತ್ಲು.